ಹರೇ ಕೃಷ್ಣ. ಪ್ರೀತಿಯ ಬಂಧುಲೆ ನಿಕ್ಲಿಗೆ ಮಾತರೆಗಲ ತುಳುವೇರೆ ತುಳು ಚಾವಡಿದ ಕಡೆತ ಪ್ರೀತಿಯ ಸೊಲ್ಮೇಲು ನಮ್ಮ ತುಳು ಚಾವಡಿಡ್ ಮಸ್ತ್ ವರ್ಷದಿಂಚಿ ಭಗವದ್ಗೀತೆದ ಆನ್ಲೈನ್ ಕ್ಲಾಸ್ ನಡುತ್ತೊಂದುಂಡು. ಸನಾತನ ಧರ್ಮದ ಬಗ್ಗೆ ಪಂಡ ನಮ್ಮ ಪವಿತ್ರ ಗ್ರಂಥ ಭಗವದ್ಗೀತೆದ ಬಗ್ಗೆ ನಮ್ಮ ಒಂಜಿ ತಪ್ಪು ಅಭಿಪ್ರಾಯ ಇಪ್ಪುಂಡು ಭಗವದ್ಗೀತೆ ಬೋಧನೆ ಮಂತದ್ರೆ ಪಾರ್ಥಗ್ ಪಂಡ ಅರ್ಜುನಗ್ ದಯಪಂಡ ದ್ವಾಪರ ಯುಗಟು ಅಧರ್ಮ ಜಾಸ್ತಿ ಏನದಾರ ಧರ್ಮ ಸ್ಥಾಪನೆ ಮನ್ಪರೆಗೋಸ್ಕರ ಭಗವಂತೆ ಪಂತಿರು ಪಂಡದು ಇದು ನಿಜವಾದ ಲತ್ತು. ಒಂದು ಪ್ರತಿ ಒಂಜಿ ಯುಗಟ್ಲ ಈ ಪವಿತ್ರ ಗ್ರಂಥನು ತನ್ನ ಜೀವನಡು ಅಳವಡಿಸ ಒಂದು ಜೀವನ ಸಾಗಿಸ ಒಂದಿತ್ತೇರು ಪಂಡ ಅಂಚಿನ ಒಂಜಿ ಗ್ರಂಥ. ಐಕ್ ಕಲ್ಪವೃಕ್ಷ ಪನ್ಪೆರು. ಕಲ್ಪವೃಕ್ಷ ಪಂಡ ಪಂಡ ಐತಿ ಏತು ಮಕರಂದ ಹೀರ್ಂಡ ಆತ ಅಮೃತ ಉತ್ಪತ್ತಿ ಆಪನಿಗೆ ಸನಾತನ ಪಂಡ ಐಕ್ ಆದಿಲ ಇಜ್ಜಿ ಅಂತ್ಯಲ ಇಜ್ಜಿ ಅಂಚನೆ ಈ ಪವಿತ್ರನ ಗ್ರಂಥಗೂ ಆದಿಲ ಇಜ್ಜಿ ಅಂತ್ಯಲ ಇಜ್ಜಿ. ನಮ್ಮ ಜೀವನಡು ಏತೋ ಕ್ವಶ್ಚನ್ ಉಪ್ಪುಂಡು, ನಮ್ಮ ಜೀವನಡು ಏತೋ ಸಮಸ್ಯೆಲು ಉಪ್ಪುಂಡು. ಈ ಸಮಸ್ಯೆಗೆ ಮಾತ ಉತ್ತರ ತಿಕ್ಕೊಂಡು ಕೊರ್ಪುನ ಗ್ರಂಥ ಪಂಡ ಅವು ಭಗವದ್ಗೀತೆ. ಐಟೆ ಉತ್ತರಡುಂಡು, ಐಟೆ ಕ್ವಶ್ಚನ್ ಉಂಡು. ಇಂದು ಭಗವದ್ಗೀತೆ ಶ್ಲೋಕದ ಒಂಜಿ ಅಕ್ಷರಡ್ಲ ಅಮೃತ ಸತ್ವ ಉಂಡು. ಅಂಚಿನ ಪವಿತ್ರವೈನ ಭಗವಂತನ ವಾಣಿನಿ ಕೇನಂದೆ ನಮ್ಮ ಬದುಕಿಯಂಡ ನಮ್ಮ ಬದುಕದಾದ ಸಾರ್ಥಕತೆ. ಇದಿತ್ತ ಕಾಲುಡು ನಮ್ಮ ಬಂಧುಲೆಗೆ ಸರಿಯಾದ ಮಾಹಿತಿ ಇಜ್ಜಂದನಾರ ಅಕಲ ಜೀವನ ಗೊಂದಲಮಯವಾದುಂಡು. ಓವು ಸರಿ ಓವು ತಪ್ಪು ತಿಳಿಯಂದೆ ಅಕಲ ಜೀವನ ಶೈಲಿ ಅಸ್ತವ್ಯಸ್ತ ಅವನುಂಡು. ಅದಕ್ಕೋಸ್ಕರ ಇನ್ನೇ ನಮ್ಮ ತುಳುವೇರೆ ತುಳು ಚಾವಡಿದ ಕಡೆದು ಫ್ರೀ ಆನ್ಲೈನ್ ಕ್ಲಾಸ್ ನಡುತ್ತೊಂದುಂಡು. ಅವಳ ನಮ್ಮನೆ ಭಾಷೆಯನ್ನ ತುಳುಟ್ಟು ದಿನತ್ತ ರಡ್ಡು ಪೊರ್ತುಡು ಕಾಂಡೆಲ ಬೈಯಗಲ. ಇನ್ನೇ ನಮ್ಮ ತುಳುವೇರೆ ತುಳು ಚಾವಡಿಡ್ ಮಸ್ತ್ ಜನ ಬಂದು ನಕಲು ಈ ಕ್ಲಾಸ್ ಕೆಬಿ ಕೊರ್ದು ಪಂಡ ಭಗವದ್ಗೀತೆನ ಕ್ಲಾಸ್ ಕೆಬಿ ಕೊರ್ದು ಆಕಲ ಜೀವನ ಇನ್ನೇ ಆಂತರಿಕವಾದು ಪಂಡ ಆಗ್ಲ ಅಂತರಂಗುಡು ಏತು ಸಂತೋಷ ಉಳ್ಳೇರು ಪಂಡ ಆಕಲು ಸುಖದ ಸುಪ್ಪತ್ತಿಗೆ ತೇಳೊಂದುಳ್ಳೇರು. ಅದೇ ಇಂಚಿನ ಅವಕಾಶನು ಮಾತ್ರಲ ಪಡೆಯುವುದು ಪನಪ ನಮ್ಮ ಉದ್ದೇಶ. ಇಂಚಿನ ಅವಕಾಶನು ಮಾತ್ರಲ ಪಡೆಯುವಿನಿ ಭಗವಂತನ ಕೃಪೆಗೆ ಪಾತ್ರರಲೆ. ಇನ್ನೇ ನಮ್ಮ ದಿನತ್ತ ಒಂಜಿ ಗಂಟೆಗೆ ನಮ್ಮ ಭಗವಂತನ ವಾಣಿಗೋ ಕೆಬಿಕೊರೆಗೋಸ್ಕರ ಭಗವಂತನ ಪಾತ್ರನು ಕೇಂದ್ರಗೋಸ್ಕರ ನಮ್ಮ ಇನ್ನೇ ಟೈಮ್ ದಿಯನ್ನ ಆ ಬೋರಿನ 23 ಗಂಟೆ ಉಂಡತೆ ನಮ್ಮನ್ನು ಭಗವಂತೆ ಕಾಪುವರಿಗೆ ದಯಪಂಡ ನಮ್ಮ ಇನ್ನಿ ಪನ್ಪ ತುಳುನಾಡು ಪರಶುರಾಮೇರ್ನ ಸೃಷ್ಟಿ. ಪರಶುರಾಮೇರೆ ಕೊಡಲಿ ದಕ್ಕನಿರ್ದಾರ ನಮ್ಮ ಈ ತುಳುನಾಡು ಸೃಷ್ಟಿಯನ್ನು ಪಂಡದು. ಅಂಚನೆ ಭಗವಂತ ಕೊಡೊಂಜಿ ಕೊಡಲಿ ದಕ್ಕದಿರು ಹೌದಾದೆ ಗೊತ್ತುಂಡೆ ತುಳುವೇರೆ ತುಳು ಚಾವಡಿಗೆ ಪ್ರೀತಿದ ಕೊಡಲಿ. ನೆಕ್ ಸಾಕ್ಷಿದಾದ ಪಂಡ ಏಕದಶಿದ ಮನದನೆ ದ್ವಾದಶಿ ಬರ್ಪುಂಡು. ಆನೆ ಪ್ರತಿ ಒಂಜಿ ತುಳುವೇರ್ನ ಬಂದು ನಕ್ಲೆ ಇಲ್ಲಡಲ ಭಗವಂತಗೆ ವಿಧ ವಿಧವಾಯಿನ ನೈವೇದ್ಯನ ಮಲ್ತೊಂದುಲ್ಲೇರು. ನೈವೇದ್ಯ ಮಂತದು ಭಗವಂತಗೆ ಅರ್ಪಣೆ ಮಲ್ತೊಂದುಲ್ಲೇರು. ಅದೇ ಮೋಸ್ಟ್ಲಿ ದ್ವಾದಶಿದನೆ ಭಗವಂತನ ಬ್ರೇಕ್ಫಾಸ್ಟ್ ತುಳುವೇರನ ಪ್ರತಿ ಒಂಜಿ ಇಲ್ಲದ ಬಂಧುಲನ ಇಲ್ಲಲ್ಲ ಆರ್ನ ಬ್ರೇಕ್ಫಾಸ್ಟ್ ಅವನೊಂದು. ನಮ್ಮ ಇಂಚನೆ ಈ ಪ್ರಯತ್ನ ಮುಂದುವರೆಸ ಒಂದು ಪುಂಡ ಒಂಜತ್ತು ಒಂಜಿ ದಿನ ಭಗವಂತೆಲ್ಲ ಆರ್ನ ಅಷ್ಟ ಸಖಿರ್ಲ ಸಮೇತವಾದ ತುಳುವೇರ ತುಳು ಚಾವಡಿಲ್ಲ ಪ್ರತಿ ಒದೇರ್ನ ಬಂಧುರನ ಇಲ್ಲಲ್ಲ ಆಗ್ಲು ಪ್ರಸಾದ ಸ್ವೀಕಾರ ಮನ್ಪುರಿ. ಅಂಚಿನ ಒಂಜಿ ಅವಕಾಶಗೋಸ್ಕರ ನಮ್ಮ ಕಾಪೊಂದು ಪುಗ ನಮಕ್ ಭಗವಂತೆ ನನ್ನೆಲ್ಲ ಮಸ್ತ್ ಸೇವೆನ ಕುರುಪುನ ಭಾಗ್ಯ ಕೊರ್ದು ಆರ್ನ ಪ್ರೀತಿಗೆ ನಮ್ಮ ಪಾತ್ರ ರಾಕ. ಅಂಚನೆ ಮಾತ ಬಂಧುಲೇಗಲ ಕುಡರ ಪಂಡೊಂದು ನಮ್ಮ ಏತು ಜನಕ್ಕೆ ಈ ಸಂದೇಶನ ಮುಟ್ಟಾರ ಪುಂಡ ಮಸ್ತ್ ಜನಕ್ಕೆ ಮುಟ್ಟಪುನ ಪ್ರಯತ್ನ ಮಲ್ಪುಗ ಪಂಡದೆ. ಹರೇ ಕೃಷ್ಣ ಮಾತರೆಗಲ ಹರೇ ಕೃಷ್ಣ. हरे कृष्णा, मैं ललिता झा बम्बई से। हरे कृष्णा, जब से मैंने हरे कृष्णा ग्रुप में जुड़ी हूँ, तुलु चावड़ा ग्रुप में जब से मैं ज्वाइन हुआ है, बहुत अच्छा लगता है, बहुत शांति मिलती है मन को। कृष्णा हरि बोल जब से बोलते हैं ना, जैसा नाम लेते हैं ना, अपने अंदर ना एक कचरा निकल जाता है पूरा एकदम मन शांत हो जाता है। और दुख तकलीफ तो क्या है, अपने कर्म के ऊपर आधार करता है कि अपन जैसा कर्म करेंगे वो हिसाब से अपने को वो मिलता है अपने। इसके लिए ना वो अपना कर्म करो। कर्म ये होता है हरे कृष्णा, जितना हो सके जितना माला करेगा आप उतना अच्छा लगता है, मन को शांति मिलती है। मुझे तो ऐसा मेरा अनुभव है कि मैंने ज्योति माता जी ने मुझे जब से बताया 2 साल हो गया मेरा, वो 2 साल के अंदर मुझे बहुत अच्छा लगता है। मेरे अपने आप में चेंज हो गई मैं, इतना अच्छा लगता है कि मैं कैसा पहले ना मैं इसको फ़ोन करना उसको फ़ोन करना, अभी किसी को नहीं,
जब टाइम जैसे मिलता है हरे कृष्णा जपते रहो। रोज 4 बजे उठने का, सुबह माला 16 माला तो करना ही करना है। अच्छा लगता है, बहुत अच्छा लगता है। और प्रभु जी मायापुर में बैठ के अपने लिए इतना मिन्नती करता है, इतना सब कुछ कर रहा है, तो अपन भी थोड़ा अपना फर्ज बनता है कि मैं अपन करें थोड़ा उनके लिए कुछ। और अपना उनके लिए क्या, उनका कर्म करते हो अपन। अपन जो करते हैं अपना कर्म करते हैं। कुछ साथ जाने वाला नहीं है। ये कोई बोलता है ना मेरे पास इतना पैसा है, इतना गाड़ी है, इतना बंगला, कुछ का साथ आने वाला नहीं है। साथ आने वाला है तो ये जो अपन 16 माला करते हैं ना, वही साथ आने वाला है। कर्म कर्म करना चाहिए। जितना हो सके तुलु चावड़ा ग्रुप में जितना हो सके उतना सबको ज्वाइंट करो और आगे बढ़ो। जितना आगे बढ़ेगा उतना अच्छा लगेगा, मन को शांत होगा, सबका तकलीफ दूर होगा, बहुत अच्छा लगता है। हरे कृष्णा, हरि बोल।